ಕರಿನ ಮೂಜಿ ದಿನೋರ್ದಿಂಚಿ ನಡಪನಂಚಿತ್ನ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಬೇತೆ ಬೇತೆ ರೀತಿಯ ಸೇವೆಯನ್ನು ಮಲ್ತೊಂದು ಬರೋದಿಲ್ಲ ಒಂಜಾತ್ ಈ ಭಾಗದ ದೈವ ನಮ್ಮ ಈ ದೇವರನ್ನ ಭಕ್ತರು ಬರ್ತದೆ ಅಕ್ಲಕ್ಲೆಗೆ ಬೋಡಾಪಿ ಲೆಕ್ಕನ್ನ ಸೇವೆಯನ್ನು ಕೊರೊಂದಿದ್ದಾರೆ ಐಟ್ಲ ಮುಖ್ಯವಾದ ಒಂಜಾತ್ ಜನಕ್ಲೆಗೆ ವಿದ್ಯುತ್ ಅಲಂಕಾರ ನಮ್ಮ ಬೇತೆ ಬೇತೆ ಅಲಂಕಾರಗಳು ಸಾಂಪ್ರದಾಯಿಕವಾದ ಅಲಂಕಾರ ಒಂದು ತಿನ್ನಾಂಡಲ್ಲ ಐತೊಟ್ಟಿಗೂ ವಿದ್ಯುತ್ ದೀಪದ ಅಲಂಕಾರ ಒಂಜಾತಿ ಬೀದಿಗೆ ಪೂರ ವಿದ್ಯುತ್ ದೀಪದ ಅಲಂಕಾರದ ಮಲ್ಪನ ದಿಪ್ಪುನ ಐತೊಟ್ಟಿಗೂ ಐನು ನಿರ್ವಹಣೆ ಮಲ್ಪನ ಚಿತ್ನ ಒಂಜಿ ಸಮಿತಿ ಆ ಐನು ನಿರ್ವಹಣೆ ಮಲ್ತೊಂದು ದಿಪ್ಪುನಕ್ಲೆ ಕರಿನ ಒಂಜಿ ತಿಂಗಳು ದಿಂಚಿಲ ಈ ಬಾಗೋಡು ಮೂಲು ಜೋಡಿಸವೊಂದು ಬೇತೆ ಬೇತೆ ಬಾಗೋಡು ಬೇತೆ ಬೇತೆ ರೀತಿಯ ಸೇವೆಯನ್ನು ಕೊರೊಂದಿತ್ತಿನಕ್ಲೆ ಇನಿ ಒವೇ ಕಾರಣಕ್ಕೆ ಓಲಾಂಡಲ ವಿದ್ಯುತ್ ಅಡಚಣೆ ಹಣ್ಣಾಂಡ ಆತಂದಾಂಡ ಬೇತೆ ಬೇತೆ ಅಲಂಕಾರದ ಅದನ್ನೆಲ್ಲ ವ್ಯತ್ಯಾಸ ಹಣ್ಣಾಂಡ ತಕ್ಷಣ ಬರ್ತದ ಇನ್ನು ರಿಪೇರಿ ಮಲ್ಪನ ಚಿತ್ನ ಕೆಲಸ ಮಲ್ತೊಂದಿಲ್ಲ ಕರಿನ ಮೂಜಿ ದಿನೋರು ದಿಂಚಿಲ ಕಾಂಡೆ 7 ಗಂಟೆ ಹಿಡ್ದು ಪೂರ ಮುಗಿನ ಮುಟ್ಟ ರಾತ್ರಿ 16 ಗಂಟೆ ಮುಟ್ಟ ಆ ನಿತ್ಯ ನಿರಂತರ ಸೇವೆನು ತನ್ನಾತೆಗೆ ಸೇವೆನು ತೆರೆ ಮರೆಯಲ್ಲಿ ಮಲ್ತೊಂದಿಪ್ಪುನಂಚಿತ್ನ ವ್ಯಕ್ತಿನಕ್ಲು ಬಂಡ ಮುಲ್ಪದ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸ್ವಯಂ ಸೇವಕರಾದ ಗುರುತಿಸುವ ಒಂದು ಪುಣಂಚಿತ್ನ ಒಂಜಿ ವೀರಪ್ಪಗೌಡ ಪುಳಿತಡಿ ಐತೊಟ್ಟುಗು ಜಗದೀಶ ಕಂಪ ಮುಕ್ಕಳು ಮೂಲ ಈ ಬಾಗೋಡು ಬೇತೆ ಬೇತೆ ರೀತಿಯ ಸೇವೆಯನ್ನು ಮಲ್ತೊಂದುಲ್ಲೇರು ಅಕಲ್ನ ಸೇವೆದ ಬಗ್ಗೆ ಪನ್ಪಿಂದಾಂಡ ಏತ್ ಸಮಯದಿಂಚಿ ಮೂಲು ನಿಕ್ಲು ಜೋಡಿಸ ಒಂದುಲ್ಲಾರು ಒಂಜಿ ವಾರ ರಾತ್ರಿ 3 ಗಂಟೆ 4 ಗಂಟೆ ನಿಕ್ಲ ಒಟ್ಟಿಗೂ ಬೇತೆ ಬೇತೆ ಸ್ವಯಂ ಸೇವಕರನ್ನ ಜೋಡಣೆ ಮಲ್ತೊಂದಾರ ಅತ್ತ ನಿಕ್ಲೆ ಗೊತ್ತಿಪ್ಪುನ ಈ ವಿದ್ಯುತ್ತದ ಬಗ್ಗೆ ಗೊತ್ತಿಪ್ಪುನಕ್ಲೆ ನಿಕ್ಲು ಮಾತ್ರ ಅಂಚಾದ ಕಾಂಟ್ರಾಕ್ಟರ್ನಕ್ಲೆ ವಿದ್ಯುತ್ ದೀಪದ ಅಲಂಕಾರ ಮಲ್ತು ಪೋದು ಪಿರಾಂಡ್ ಐತ ಭಾಗ ಮುಂದುವರಿದ ಭಾಗಗಾದ ನಿಕ್ಲು ಒಂದು ಜಾತ್ ಆಯ್ಕೆ ವ್ಯವಸ್ಥಿತ ಪೂರಕ ವ್ಯವಸ್ಥೆ ಮಲ್ತೊಂದುಲ್ಲಾರ ನಿಕ್ಲು ಬೇತೆ ಸ್ವಯಂ ಸೇವಕರನ್ನ ನಿಕ್ಲೊಟ್ಟಿಗೆ ಜೋಡಿ ಸೇರಿಸ ಒಂದುಲ್ಲಾರ ಅತ್ತ ನಿಕ್ಲು ರೆಡ್ಡಿ ಜನ ಮಾತ್ರ ಮಲ್ತೊಂದುಲ್ಲಾರ ದನಿ ಬೇತೇನೆ ಇಂಕ್ಲಾಕ್ಲು ಒಟ್ಟು ಸ್ವಯಂ ಸೇವಕರದ ಇಂಕ್ಲು ಬೆಂದು ರಡ್ಡು ಜನ ಬೆಂದು ಮುರಾನಿ ಜನಕ್ಕೆ ಉಳ್ಳೇರು ಚಿಲ್ಲರೆ ತಿರುತ್ತ ಇಂಕ್ಲು ಮಂತಂತೂ ಒಂದುಲ್ಲ ಪಾರ್ಕಿಂಗ್ ಡೀಸೆಲ್ ವ್ಯವಸ್ಥೆ ತುಪ್ಪಾಡನ್ನ ವ್ಯವಸ್ಥೆ ಬ್ರಹ್ಮಕಲಶೋತ್ಸವ ಸಮಿತಿ ನಾನೊಂಜಿ ವಿಶೇಷವಾದ ಜೋಡಣೆ ಪಂಡ ಈ ಬಾಗೋಡು ಸ್ವಚ್ಛತೆ ಆ ಪ್ರಧಾನಿಲೇನ ಒಂಜಿ ಕನಸುದಾದೊಂಡು ಸ್ವಚ್ಛ ಭಾರತದ ಅಡಿಟ್ಟು ಆ ರೀತಿದ ಇಡೀ ದೇಶನು ಸ್ವಚ್ಛತೆ ಮಲ್ತಂದುಲ್ಲೇರ ಅವೇ ಒಂಜಿ ಪ್ರೇರಣಾದಾಯಕವಾದ ಇಡೀ ನಮ್ಮ ಬಾಗೋಡು ಸ್ವಚ್ಛತೆಗೆ ಭಾರಿ ಗಮನ ಕೊರ್ಪುನ ಅಂಚನೆ ಎಂಕಲ್ನ ಪದಾಳ ಸುಬ್ರಹ್ಮಣ್ಯನ ಈ ಜಾಗಡು ನಡಪನಂಚಿತ್ನ ಇಲೇ ಸಿಡ್ಲ ಸ್ವಚ್ಛತೆಗೆ ಭಾರಿ ಒಂಜಿ ಗಮನ ಕೊರ್ದು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಒಂಜಿ ಪದಾಧಿಕಾರಿ ಆಯ್ನಂಚಿತ್ನ ಶ್ರೀಯುತ ಶೇಖರ ಪಂಚೇರಿ ಬೇರೆ ಈ ಬಾಗೋಡು ಸ್ವಚ್ಛತೆದ ಜವಾಬ್ದಾರಿನಿಗೆ ತಂದು ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮನ ಅತಿ ಹೆಚ್ಚು ಅಚ್ಚುಕಟ್ಟಾದ ಪೊರ್ಲಾದ ಮಲ್ಪೊಡು ಪನ್ಪಿನಂಚಿತ್ನ ಒಂಜಿ ಸಂಕಲ್ಪಡು ಆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಒಂಜಾತ್ ಸದಸ್ಯರನ್ನು ಜೊತೆ ಸೇರಿಸ ಒಂದು ಸ್ವಚ್ಛತಾ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಅರ್ನ ಪಾತ್ರದ ಮುಖಾಂತರ ಆ ರೀತಿಯ ಸ್ವಚ್ಛತೆಯನ್ನು ಈ ಬಾಗೋಡಾರು ಕೈಗೂಡಿಸವರು ಬಣ್ಣೊಂದು ನಮ್ಮ ಆ ಕೇಳೊಂದು ಬರ್ಕ ಬಂದುಳ ನಮಸ್ತೆ ಏನು ಬಂಡ ಮುಲ್ಪ ಪಿರಿಯಡ್ಕ ಒಕ್ಕೂಟದ ಅಧ್ಯಕ್ಷ ಅದು ಅಂಚನೆ ಅವೇ ಮುಲ್ಪ ಧರ್ಮಸ್ಥಳ ಒಂದು ಪಾದಾಳ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಸ್ವಚ್ಛತಾ ಸಮಿತಿದ ಸಂಚಾಲಕ ಅದು ಏನಿತ್ತೆ ಮುಳು ಮಾತಾ ಗ್ರಾಮಾಭಿವೃದ್ಧಿ ಯೋಜನೆದ ಸದಸ್ಯರನ್ನು ಪೂರ ಒಟ್ಟು ಮಂತದ್ದು ಈ ಸ್ವಚ್ಛತಾ ಕಾರ್ಯಕ್ರಮ ಮಂತೊಳ್ಳೆ ಬ್ರಹ್ಮ ಎಲ್ಲಂಜಿ ಮುರಾಣಿ ಬುಧವಾರ 18 ತಾರೀಕಿರ್ದು 23 ತಾರೀಕು ಉಂಟ ಏನಿತ್ತೆ ಸ್ವಚ್ಛತಾ ಕಾರ್ಯಕ್ರಮ ನಡಪವನ್ನಲ್ಲ ಈ ಮಾತಾ ಸದಸ್ಯರನ್ನು ಒಟ್ಟು ಸೇರಿಸವನ್ನು ಆ ರೀತಿ ಸ್ವಚ್ಛತೆ ಪಂಡ ಗಡಿ ಗಡಿ ಮಲ್ತೊಂದುಲ್ಲಾರ ಆತ ಕಾಂಡೆವರ ಬಯ್ಯಗೊರ ಸ್ವಚ್ಛತೆಯನ್ನು ಜೋಡಿಸೊಂದುಲ್ಲಾರ ಎಂಚ ಈ ಬಾಗೋಡು ಸ್ವಚ್ಛತೆ ಮಲ್ತೊಂದುಲ್ಲಾರ ಸ್ವಚ್ಛತೆ ಪಂಡ ಬೋಳು ಬೊಲ್ಪುಗು ಸಾಧಾರಣ ಎಣ್ಮ ಗಂಟೆ ಇರ್ದು ರಾತ್ರಿ ಸಾಧಾರಣ ಎಣ್ಮ 9 ಗಂಟೆ ಉಂಟ ಬೋಳು ಕಜವ ಅವನ್ನು ದಾಯ್ತ ಎಂಚಿನ ಪ್ಲಾಸ್ಟಿಕ್ ಎಂಚಿನ ಪೂರ ಇಪ್ಪುಂಡು ಐನು ಪೂರ ದೆತ್ತದು ಸ್ವಚ್ಛತೆ ಬಂತು ಪ್ರತಿದಿನೊಳ ಸ್ವಚ್ಛತಾ ವಿಭಾಗದ ಜೋಡಿಸ ಒಂದು ನಮ್ಮ ಪದಾಳ ಸ್ವಚ್ಛ ಪದಾಳ ಪಂಪಿನ ರೀತಿಡೆ ಎಡ್ಡೆ ರೀತಿದ ಸೇವೆಯನ್ನು ತನ್ನೋರ್ದು ಆಪಿನಂಚಿತ್ನ ಸೇವೆಯನ್ನು ಇಡೀ ಕೊರೊಂದಿಪ್ಪನಂಚಿತ್ನ ಶ್ರೀಯುತ ಶೇಖರ್ ಪಂಚೇರಿ ಮೇರೆಗೆ ವಂದನೆಯನ್ನು ಸಮರ್ಪಣೆ ಮಂತಂದಿಲ್ಲ ಬೇತೆ ಬೇತೆ ಸಮಿತಿದ ಲೆಕ್ಕನೆ ಈ ಬ್ರಹ್ಮಕಲಶೋತ್ಸವ ಸಮಿತಿ ವಿಶೇಷವಾಯಿನಂಚಿತ್ನ ಒಂದು ಸಮಿತಿ ಬಂಡ ಅವು ಹಣಕಾಸಿನ ಸಮಿತಿ ಆ ಹಣಕಾಸಿನ ಸಮಿತಿನೇ ಮುಲ್ಪ ಎಡ್ಡೆ ರೀತಿಡೆ ನಿರ್ವಹಣೆ ಮಲ್ತೊಂದಿತ್ತಿರಂಚಾಗಲೇ ಈ ಹಣಕಾಸು ಸಮಿತಿದ ಒಂಜಿ ಸಂಚಾಲಕರಾದ ಕೆಲಸ ಮಲ್ತೊಂದಿಪ್ಪನಕ್ಲೆ ಲೆಕ್ಕಪತ್ರದ ಒಂಜಿ ಕೆಲಸ ಕರೆ ಕಾಂಡ 8 ಗಂಟೆ ಇರ್ದು ಶುರುವಾಯಿನವು ರಾತ್ರಿ 2 ಗಂಟೆ ಮುಟ್ಟ ನಿರಂತರವಾದ ಮುಕ್ಕಲು ಕೆಲಸ ಮಲ್ತೊಂದು ಬರೋದಿಲ್ಲ ಈ ಕಾರ್ಯಾಲಯದ ಸಮಿತಿ ಹಿಡ್ಕೊಳ್ಳೊಂದು
ಒಂಜಿ ಆತು ಬತ್ತಿನ ಭಕ್ತಾದಿನಕ್ಲೆಗೆ ಸರಿಯಾಗಿನಂಚಿನ ಮಾರ್ಗದರ್ಶನ ಮಲ್ತೊಂದು ಅಕ್ಲೆಗೆ ಬೋಡಾಪಿನಂಚಿನ ಅಕ್ಲ ಮನಸ್ಸೋ ಇಚ್ಛಲ ಬೋಡಾಪಿನಂಚಿನ ಆ ಸೇವೆಗೆ ಬೋಡಾಪಿನಂಚಿನ ಚೀಟಿನ ಕೊರೊಂದು ಈ ಬಾಗೋಡು ಮಕ್ಕಳು ಕೊಲೊಂದು ಎಡ್ಡೆ ರೀತಿಯ ವ್ಯವಸ್ಥಿತವಾದ ಮಲ್ತೊಂದು ಬರೋದು ಆಯ್ತಾ. ಆ ಪ್ರಧಾನ ಕಾರ್ಯದರ್ಶಿ ಆದ ಆಡಳಿತ ಈ ಸಮಿತಿದ ಮುಲ್ಪದ ಕಾರ್ಯಕರ್ತರಾದ ಕೇಶವ್ ರಂಗಾಜ ಐತೊಟ್ಟುಗು ಗಿರೀಶ್ ಆರ್ತಿಲ ಮಕ್ಕಳು ಒಳ್ಳೆರಿ ಮಕ್ಕಳನ್ನ ಈ ಒಂಜಿ ಸಮಿತಿದ ಕಾರ್ಯರೂಪನು ಅಕ್ಲ ಬಾಯಡಿಕೆ ನಾಡ. ನಮಸ್ತೆ. ನಮಸ್ತೆ. ನಮ್ಮ ಉಪ್ಪಿನಗಡಿ ಪದಾಳ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಮಣಿ 18 ತಾರೀಕು ಹಿಡಿದು 23 ತಾರೀಕು ಮುಟ್ಟ ನಡಪಡೆಂದು ನಮ್ಮ ಮಾತಿರಲಿದ್ದದು ಪ್ರಾರ್ಥನೆ ಬಂತದ್ದು ನಿಗಂಡು ಬಂದದ. ಅದೇ ರೀತಿ ಇನ್ನಿಕ್ಕೆ 18, 19, 20 ಈ 3 ದಿನಟ್ಟು ಭಾರಿ ಪೊರ್ಲುಡು ಪರ ಊರ್ದ ಮಹಾ ಭಕ್ತರು ಎಡ್ಡೆ ರೀತಿಯ ಸಹಕಾರ ಕೊಡೋದು ದೇವರನ್ನ ಪ್ರಸಾದ ಸ್ವೀಕಾರ ಮಾಡ್ತಿದ್ದೀರಿ. ಅಂಚನೆ ನಾಳ ಸೋಮವಾರ ಮಟ್ಟ ಇನ್ನು ಬತ್ತಿನಲ್ಲ ಜಾಸ್ತಿ ಜನಸಂಖ್ಯೆ ಭಕ್ತರು ಬರುವೇರು ಮಾಡ್ಬಿಡ ನಿರೀಕ್ಷೆ ಇಲ್ಲ ಮಾತೆಲ್ಲ ಒಂಜಿ ಭಕ್ತರನ್ನ ಬತ್ತನ ಭಕ್ತರಡ ಮೋನೆಡು ಬಾರಿ ಒಂಜಿ ಬರ್ಲುದ ಮಂದಹಾಸ ಬರೊಂದು ಎಡ್ಡೆ ರೀತಿದ ಸೇವೆ ಮಲ್ಪ ಒಂದು ಆ ದೇವರಿನ ಪ್ರಸಾದ ಸ್ವೀಕಾರ ಮಾಡ್ತದ್ದು ಬಂದುಲ್ಲೇರು. ನನಾತ್ ಹೆಚ್ಚಿನ ಸಂಖ್ಯೆಯ ನಮ್ಮ ಊರ್ದ ಈ ಪದಾಳ ಶ್ರೀ ಸುಬ್ರಹ್ಮಣ್ಯ ದೇವರನ್ನ ಪ್ರಸಾದ ಸ್ವೀಕಾರ ಮಾತೆರನ್ನ ಎದ್ಕೊಂಡು ಆಯ್ನತ್ತ ಹೆಚ್ಚಿನ ಸಂಖ್ಯೆ ಬರ್ತದೆ ಈ ದೇವರ ಪ್ರಸಾದ ಸ್ವೀಕಾರ ಮಾಡ್ಬಿಡಿ. ಯಾನು ಈಗ್ಲ ಕಾರ್ಯಾಲಯ ಸಮಿತಿ ಈಗ್ಲ ಯಾನು ಒಳ್ಳೆ ಯಾನು ಕೇಶವರಂಗಾಜ ಮಠದ ಪದಾಳ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದುಲ್ಲೆ ಇಲ್ಲ ಕಾಂಡ ಹೆಣ್ಮಾಂಟ್ ಹಿಡ್ದು ಕಾರ್ಯಾಲಯ ಕಾಂಡ ಹೆಣ್ಮಾಂಟ್ ಹಿಡ್ದು ರಾತ್ರಿ ಈಗ ಊರ ಲೆಕ್ಕಾಚಾರ ಮುಗಿದು ಹೋಣಗ 2 ಗಂಟೆ ಆಗ್ಬಿಡು ಪೂರ ದಿನ ಲೆಕ್ಕಾಚಾರ ಬಂತದ್ದು ಆಣಿದ ಪೂರ ಪ್ರಸಾದ ವಾಡು ಸೇವಾ ರೂಪ ಹೊಡತ್ರೆ ಪ್ರತಿಯೊಂಜಿ ಸಹಾಯಧನ ವಾಡು ಪ್ರತಿಯೊಂಜಿನ ಲೆಕ್ಕಾಚಾರ ದಿದ್ದು ಇಕ್ಲ ಪೂರ ಆಣಿದಾಣಿ ಲೆಕ್ಕಾಚಾರ ಮತ್ತು ಒಬ್ಬ ಅಂಚನೆ ತನ್ನ ಬರ್ಪಡಿನ ಮಾತ ಭಕ್ತರೆಲ್ಲ ಇಂಕ್ಲ ಪ್ರೀತಿರಿ ಎದ್ಕೊಂಡು ಮಾತೆರಗಳ ದೇವಿಯರು ಶ್ರೀ ಸುಬ್ರಹ್ಮಣ್ಯ ದೇವಿಯರು ಮಾತೆರಗಳ ಆಯುರ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಬದುಕುವರೆದು ಕಾಪಾಡಬಂಡದು ಇಂಕ್ಲ ಶ್ರೀ ದೇವರ ನಟ್ಟೋಣ. ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮದೊಟ್ಟಿಗೂ ಇನಿ ಮೂಲ ನಿರಂತರವಾದ ನಡತ ಬರ್ಪನಂಚಿತ್ನ ಕಾರ್ಯಕ್ರಮ ಆ ಭಜನಾ ಕಾರ್ಯಕ್ರಮ ನಡುಸಾರು ದಿವಂಗತ ಜಯರಾಮ ಭಟ್ಟ ವೇದಿಕೆಡೆ ಭಜನಾ ಕಾರ್ಯಕ್ರಮನ ಅತಿ ವಿಜೃಂಭಣೆಡೆ ಕಾರಣ 3 ದಿನದಿಂಚೆ ಮುಲ್ಪರ್ದೆ ಆಯೋಜನೆ ಮಲ್ತೊಂದು ಬರ್ತಾರೆ. ಐಕಂದೆ ಒಂಜಿ ಸಮಿತಿನ ರಚನೆ ಮಲ್ತದೆ ಬೇತೆ ಭಾಗದ ಭಜನಾ ತಂಡಲೇನೆ ಸಂಪರ್ಕ ಮಲ್ತೊಂದು ಇನ್ನು ಈ ಭಾಗದ ಮೂಲ ಅತಿ ವಿಜೃಂಭಣೆಡೆ ಕಾಂಡೇರ್ದು ಬತ್ತಿನ ಬಯ್ಯ ಮುಟ್ಟ ಬೇತೆ ತಂಡಲದ ಭಜನೆ ಮಲ್ಪ ಒಂದುಲ್ಲೇರೆ ಆ ರೀತಿ ಆ ತಂಡಲನ್ನು ಜೋಡಣೆ ಮಲ್ತೇರಿ ಆ ರೀತಿ ಮೂಲ ಭಜನೆಗೆ ವ್ಯವಸ್ಥೆ ಮಲ್ತೊಂದಿರು ಬಂಡದೆ ಆ ಭಜನಾ ತಂಡದ ಪ್ರಮುಖರಾಯನಂಚಿತ್ನ ಶೀನಪ್ಪ ಬೊಳ್ಳಾವ್ ಇಂಬೇರು ನಮ್ಮೊಟ್ಟುಗೊಳ್ಳೇರಿ ಅರಡ ಈ ಕಾರ್ಯಕ್ರಮದ ಬಗ್ಗೆ ಆ ರೀತಿ ಯಾರು ಆಯೋಜನೆ ಮಲ್ತೊಂದಿರು ಬಂಡದು ಅರಡ ಪಾತ್ರೆಗ ಪಾದಾಳ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವಗೂ 18 ಹಿಡಿದು 23 ತಾರೀಕು ಮುಟ್ಟ ಆವೊಂದುಂಡು. ಆ ದೇವರಿಗೆ ದುಂಬಾದ ಒಂದನೇ ಮಂತೊಂದು ಎಂಕ್ಲೆಗ್ ಭಜನಾ ಸಮಿತಿದ ಸಂಚಾಲಕರಾದರು ದಿನಕ್ಕೂ ಒಂದು 10 ತಂಡದ ಲೆಕ್ಕ ಭಜನಾ ಆಯೋಜನೆ ಮಾಡ್ತದೆ. ಅಂಚನೆ ಫಸ್ಟಿಗೆ ಮಾತೆರಲ್ಲ ಕೇಳಿದ್ರೆ ಅಕ್ಲೆಗೆ ಒಂಜಿ ಸರಿಯಾಯಿನ ದಿನ ನಿಗದಿ ಬಂತದ್ದು ಆಯ್ನತ್ತು ಸಮಯಕ್ಕೆ ಸರಿಯಾದ ಬರ್ತದೆ ಮಾತೆರಲ್ಲ ಎಂಕ್ಲೆಗೆ ಸಹಕಾರ ಕೊಡ್ತಾರೆ. ಅಂಚನೆ ದೇವರಿಗೆ ಪೂಜೆ ಅಂಚನೆ ಭಜನೆ ಭಾರಿ ಭಕ್ತಿಗೆ ಇಪ್ಪುಣ ಅಂಜನೆ ಭಜನೆಗೆ ಮಸ್ತ್ ಪ್ರಾಮುಖ್ಯತೆ ಉಂಟು. ಅಂಚನೆ ದಿನೋಲ ಬುಲ್ಪುಗು 8 ಗಂಟೆ ಶುರುವಾಂಡ ಬೈಯಾಗ 5 ಗಂಟೆ ಮುಟ್ಟಲ್ಲ ಉಂಟು ಭಜನೆ ನಿರಂತರವಾದ 4 ದಿನ 5 ದಿನಟ್ಟು ಭಜನೆ ಹೊಂದಿಕೊಂಡು ಅಲ್ಲಂಜೆ ಸೋಮವಾರದಾನಿ 4 ಮಧ್ಯಾಹ್ನ ಮುಟ್ಟ ಭಜನೆ ಆವೊಂದು ನಿರಂತರ ಭಜನೆ ಪಂಡ ವಿಭಜನೆ ಇಜ್ಜಿ ಆ ಭಜನೆಗೆ ಒಂಜಾತಿ ಬೇತೆ ಭಾಗವರ್ದು ಬತ್ತಿನ ತಂಡಲೇನು ಒಟ್ಟು ಸೇರಿಸೋದು ಒಂಜೇ ಮನಸ್ಸದ ಲೆಕ್ಕ ಮೂಲ ವ್ಯವಸ್ಥಿತವಾದ ಭಜನೆಯನ್ನು ಜೋಡಿಸೋದಿರಿ. ಆ ಭಜನೆಗಳ ತಂಡಲೆಗೆ ಆ ರೀತಿ ನಿಕ್ಲೆ ದಾದಾಂಡಲ ಉಚಿತವಾದ ಅಕ್ಲೆ ಭಕ್ತಿಪೂರ್ವಕವಾದ ಮಲ್ತೊಂದುಲ್ಲೇರ ಅದು ದಾದಾಂಡಲ ಆಯ್ಕೆ ಆ ಸೇವಾ ರೂಪಡು ದಾದಾಂಡಲ ಕೊರಿಯರ ಉಂಡ ಭಜನೆ ಅಕ್ಲೆ ಭಕ್ತಿಪೂರ್ವಕದನೇ ಬತ್ತು ಮಂತೊಂದುಲ್ಲೇರ ಅಕ್ಲೆಗೆ ದಾಲ ಎಂಕ್ಲ ಮಕ್ತಿರ್ ಕೊರೊಂದಿಜ್ಜಿ ಅಕ್ಲೆಗೆ ಒಂಜಿ ಸ್ಮರಣೆಗೆ ಅಂಚನೆ ಒಂಜೊಂಜಿ ಪ್ರಸಾದ ಕೊರದು ಕಡಪಡೊಂದುಲ್ಲ ಅಕ್ಲೆಗೆ ಬತ್ತನೆಗೆ ಚಾಯ ತಿಂಡಿ ಮನಸ್ ವ್ಯವಸ್ಥೆನ ಮಂತೊಂದುಲ್ಲ ಆತೆ ಬಿಡ್ನಂಡ ದಾಲ ಅಕ್ಲೆ ಒಂಜಿ
ಅಪೇಕ್ಷೆ ಇದು ಬರ್ತದೆ ಜೇರಿ ಎಡ್ಡ ದೇವರನ ಭಕ್ತಿಡೆ ಬರ್ತದೆ ಭಜನೆ ಮಂತದ ಅಕ್ಲಾತೆಗೆ ಪೋಂದುಂಡು. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation.